ಯಾನು ಕಾಲೇಜ್ ಹಿಡಿದು ಬಂದಾಗ ಎನ್ನ ಕೈತಲ್ ಬಸಟ್ಟು ಒರಿಯ ಕುಳ್ಳುದುತ್ತಿ ಆ ಇಂಚ ಮೊಬೈಲ್ ಒತ್ತೋ ನಿತ್ತಿ ಇಂಚ ಯಾನು ಇಂಚ ನಿದ್ರೆ ಬಸಟ್ಟು ಮತ ನಿದ್ರೆ ಬರ್ಪನದು ಅಂಚ ನಿದ್ರೆ ಇಂಚ ಕೂಂದು ಆ ಇಂಚ ಮೊಬೈಲ್ ತೂಂತನೇ ಬರೋಣ ತಿಳಿತೇನೆ ಅನ್ನಿಗಟ್ಲಕ ಹೊರನೆ ತಿಳಿತಿ ಹೆಂಗೋ ಅಲ್ಕದು ಇಂಚಿನ ಮರ ಇಂಚಿನ ಸಮಾತು ಅಪ್ಪನಗ ಆ ಜೋಕ್ಸ್ ತೂಂದಿರ್ಲಿ. ನಮಸ್ಕಾರ ಮಾತೆರೆಗ್ಲ ಯಾನು ನಗೆ ಅನಿತ ಬಗ್ಗೆ ಒಂಜಿ ರಡ್ಡು ಪಾತೆರ ಹೊಡೋದು ಬರ್ತೀನಿ ದಾದ ಪಂಡ ನಗೆ ನಮಕ್ ಜಾಸ್ತಿ ಈ ಏರೆಗ್ಲ ಜಾಸ್ತಿ ಕಾಮಿಡಿದ ಜೋಕ್ಸ್ ಅಂಚಿತ್ತಿನ ವಿಷಯಗಳು ಮಸ್ತ್ ಲೈಕ್ ಆಪುಂಡು ದುಂಬು ಮತ ಈ ಜೋಕ್ಸ್ ಅಂಚಿನ ಪುರ ಇತ್ತೇನೆ ನಗೆ ಹಾನಿ ಪುರ ಇತ್ತೇನೆ ಶಾಲೆಡು ಲೈಬ್ರರಿ ಎಂದು ಇತ್ತೇನೆ ಐಟು ಕೆಲವು ಬುಕ್ಕುಗಳು ತಿಕ್ಕೊಂಡಿತ್ತೇನೆ ಆ ಬುಕ್ಕುಗಳು ನಮ್ಮ ಈ ನಗೆ ಹಾನಿದ ಬಗ್ಗೆ ತೋಂದಿತ್ತ ನೈನ್ ತೂದು ತೆಲಿಪುಂಡು ಆ ಬುಕ್ಕು ಓದುನಲ್ಪ ರೀಡಿಂಗ್ ಕಾರ್ನರ್ ಬೋದು ಮಾತ ಜೋಕುಲಂಚ ಓದುನು ತೆಲಿಪುನು ಮಾತೆಲ್ಲೊಂಜಿ ಎಂಜಾಯ್ ಮಲ್ಪನಂಚಿನ ಸಮಯ ಇತ್ತೇನೆ ಐಟದ ಪಕ್ಕ ಏನ ಮಾತು ಓಡಿನ ಜಯಕಿರಣ್ ಒಂಜಿ ಪೇಪರ್ ಬರ್ತದೆ ಈಗಲೇ ಮಾತು ಗೊತ್ತುಂಡು ಐಟು ಒಂಜಿ ನಗೆ ಹಾನಿದ ಒಂಜಿ ಕಾರ್ನರ್ ಬರೋಂದಿತ್ತೇನೆ ಐತೆ ನಡುಟ್ಟು ನಗೆ ಹಾನಿ ಒಂಜಿ ಸರ್ತಿ ಯಾನಿಂಚನೆ ಬಸಟ್ಟು ಬಂದು ಪುನಃ ಮಾತೆಲ್ಲ ನ್ಯೂಸ್ ಪೇಪರ್ ಓದೊಂದು ಉತ್ತೊಂತೇರಿ ಇಂಚ ಯಾನು ತುಪ್ಪು ಮುಕ್ಕಳದಾನೆ ನ್ಯೂಸ್ ಪೇಪರ್ ಮಾತೆಲ್ಲ ಓದೊಂದು ಬಗತನವರಿ ನಮ್ಮ ಮೋನೆ ಓದು ಇಂಚ ಓದೊಂದುಲ್ಲಿ ನನ್ನ ಮೋನೆ ಫುಲ್ ನಗೆಟ್ಟು ತೆಲಿತೊಂದುಲ್ಲೆ ಬೇದಾದ ತೆಲಿಪುಂಡೆ ಅಂಚೆ ತೂಯೆ ಬಕ್ಕೆ ಹೆಂಗೆ ತೂನ ಗೊತ್ತಾನ ಅಂಬೆ ಜೋಕ್ಸ್ ಓದೊಂದುಲ್ಲೆ ನಗೆ ಹನಿ ಓದೊಂದುಲ್ಲೆ ಅಂಚೆ ನಡೆದಾದ ಆಗ ತೆಲಿಕೆ ಬರೋದು ನಮ್ಮ ಒಂಚೂರು ನಗೆ ಹನಿದ ಬಗ್ಗೆ ಪಾತೆರಡು ನಗೆ ಮಸ್ತ್ ಒಂಜಿ ವಿಷಯ ಎಡ್ಡ ವಿಷಯ ದಾಯಪಂಡ ನಮ್ಮ ತೆಲಿತಿನ ಆರ್ಟ್ ದ ಸೀಕ್ಸಾನ್ ದೂರ ಆಪುಂಡಿಗೆ ತೆಲಿಕೆ ಬಣ್ಣ ನಮ್ಮೈತೆ ಒಂಜಿ ಫೋಟೋಗ್ರಾಫರ್ ಅಡೆ ಬೋಡು ಫೋಟೋ ತೆಪ್ಪರೆ ಪಂಡ ಫೋಟೋ ಆಯ ಬಂದು ಒಂಚೂರು ಸ್ಮೈಲ್ ಕೊರಲೆ ತೆಲಿಪುಲೆ ನಮ್ಮ ತೆಲಿದು ಆ ಫೋಟೋ ಆತು ಕ್ಲೀನ್ ಬರ್ಪುಂಡು ತೆಲಿಪಿದ ಮಿಂಚಿತ್ತನ ಅವು ಕ್ಲೀನ್ ಬರ್ಪುಜಿ ಅಂಚೆ ಅದು ತೆಲಿಕೆಗೆ ಆತು ಡಿಮ್ಯಾಂಡ್ ನಮ್ಮೈತೆ ಈ ಮೂವಿಲೆಡು ಮತ್ತು ತುಪ್ಪುನಲ್ಲ ಅವನಿಗೆ ಕಾಮಿಡಿ ಪಂಡು ಜೋಕ್ಸ್ ಪಂಡು ಒಂಜಿ ಪಾರ್ಟಿ ಆದುಂಡು ಮೂವಿಡ್ಲ ಪಂಡ ತೆಲಿಕಿದ ವಿಷಯ ಮೈನಾದ ಉಪ್ಪುಂಡು ಇಟ್ಟು ಕಾಮಿಡಿ ಜೋಕ್ಸ್ ಮತ ತೆಲಿಕೆ ದುಂಬು ಮತ ಬುಕ್ಕುಗಳು ಪೇಪರ್ ರಿಲೇಡು ವಾರ್ತಾಪತ್ರಿಕೆಡು ನ್ಯೂಸುಡು ಅಂಚಿನ ಮತ್ತು ಒಂಜ ವಿಷಯ ಎಲ್ಲಡು ಈ ಜೋಕ್ಸ್ ಪಣೊಂದಿತ್ತೇರು ಅಂಚ ಐಟ್ ಬರೋಂತಂಡು ಪೇಪರ್ ಲೇಡು ಮತ್ತು ಇತ್ತಂಚತ್ತು ಇತ್ತೆ ಡಿಜಿಟಲ್ ನಗೆ ಹನಿ ಪಂಡ ಡಿಜಿಟಲ್ ಜೋಕ್ಸ್ ಮೊಬೈಲ್ ನಮ್ಮೈತೆ ಮೊಬೈಲ್ ಇಂಚ ತಗೊಂಡು ಮೊಬೈಲ್ ಇಂಚಿನ ಕಾಮಿಡಿ ಕೆಲವು ಒಂದು ಸ್ಟೇಜ್ ಕಾಮಿಡಿ ಉಪ್ಪು ಸ್ಟ್ಯಾಂಡಪ್ ಕಾಮಿಡಿ ಪಂಚಿತ್ರ ಮತ್ತು ಕೆಲವೊಂದು ಕಾಮಿಡಿಗಳುಂಡು ಐನ್ ತೂದು ತೆಲಿಪುಂಡು ಪಂಡ ಇಂಚ ನಮ್ಮ ತೂದು ಮೊಬೈಲ್ ಮತ್ತು ತೂಪುನಕ್ಲಿ ಮಸ್ತ್ ಕಿರಿಕಿರಾಪ ನಮಗೆ ಪಂಡ ಆಕಲಿ ಮೊಬೈಲ್ ಎಲ್ಲಿ ತಂದು ಪಿರಿಡಿದ್ದೇನೆ ಅವಾಗಲೇ ಜೋಕ್ಸ್ ತೂದು ತೆಲಿಪುನ ಆತು ಫ್ರೆಂಡ್ಸ್ನಕ್ಲ ಎಂಚಿನ ಒಂದು ಮೆಸೇಜ್ ಮಂತ ತೆಲಿಪುನ ಆತು ನಾವ ಮೆಸೇಜ್ ಕಡಪುಡುದು ತೆಲಿಪುನ ಸಾಂಗ್ಗೆ ಬಿಗೋರು ತೆಲಿಪುನ ಗೊತ್ತಾಪ್ಚಿ ಅಂಡ ತೆಲಿಕ್ಕೆ ಒಂಜಿ ಮೊಬೈಲ್ ಡಿತ್ತೆ ಸ್ಟಾರ್ಟ್ ಆತಂಡು ಇದ್ದೆ ಫುಲ್ಲು ಮೊಬೈಲ್ ಪಂಡ ಕೆಲವರು ಆ ಒಂದು ಎಲ್ಲಿಯ ಒಂದು ಎಂಚ ಫೋನು ಇಯರ್ಫೋನ್ಲಾಗ ಎಲ್ಲಿಯ ಕೆಬಿಗೆ ಇಡೆ ಮಾತ್ರ ಅವು ಬ್ಲೂಟೂತ್ ಅವು ಕನೆಕ್ಟ್ ಆಗು ಐಟು ಕೆಲವರು ತೆರಿತಿನ ನಮ್ಮ ಅಂಚೆ ತೂಪನಗ್ಲಿಂದ ಬೆಮರ್ಲೇನ ಅದು ಕೂಡ ನಿನ್ನ ಬಾಗ ಸರಿ ಕೆಬಿಕಿಂಚಿ ನಿಂಚಿ ಕಿತ್ತುದು ನಾ ಮೆನ ಕೆಬಿ ಟವು ಉಂಡು ಬಂದು ಗೊತ್ತಾಗ ಇಜ್ಜಿರ ಗೊತ್ತಾಗ ಜಾಕ್ಲಿ ಕೆಲವು ರೋಡ್ ಬರಲಿ ತೆಲ್ತೊಂದು ಒಂದು ಪೇರು ನಾನು ಕೆಲವು ತೂತೆ ಅಕ್ಲೆ ಜೋಕ್ಸ್ಗೆ ಏನೋಡ ಅದು ಕಾಮಿಡಿಗೆ ಏನೋಡ ಎಂಚಿನಿಗೆ ಏನೋಡ ಅಕ್ಲೆಗೆ ಗೊತ್ತು ರೋಡ್ ಬಂದ ತೆಲ್ತೊಂದು ಒಂದು ಪೇರು ಮೊಬೈಲ್ ಮತ್ತು ಇತ್ತೆ ಮತ್ತು ಮೊಬೈಲ್ ಇರ್ತದೆ ಜೋಕ್ಸ್ ಮತ್ತು ಬರ್ಬೋದು ವಾಟ್ಸಪ್ ಕೆಲವು ವಾಯ್ಸ್ ಬರ್ಬೋದು ವಾಯ್ಸಿಗೆ ಬರೋದು ಇಯರ್ಫೋನ್ ಇದ್ದು ಜಗಲ್ಡು ಫುಲ್ ನಾ ಬಾಲ ಇಟ್ಟಿದ್ದೇನೆ ತಿಳಿತೊಂದು ಇಡ್ಡಿದ್ದೀನ ಅಮ್ಮನ ಎಂಚಿನ ಮರ ಎಂತ ಈಲ ಮರ ಒಂಜಿ ಒಣಸ ಪರಪ್ಪ ಇಡೀ ಬತ್ತು ಐಟೆ ತಿಳಿತೊಂದಿದ್ದು ಎಂಚಿನ ಮರಲ ಸುರಾತನ ಬೇಗ ಮತ್ತು ಬೇಗ ತಿಳ್ತೋ ಹಿಡಿತೇನೆ ಜೋಕ್ಸ್ ಬರ್ಪುಂಡು ಐಟು ತೆಲಿಪು ಬೇಗೊಂದು ಹೂವೇ ಹಣೆ ಬರ ತೆಲಿಕೆಲ್ಲ ಜಾಸ್ತಿ ತೆಲಿಪೆರ ಬಲ್ಲಿ ಒಂದು ಜಾಸ್ತಿ ತೆಲಿತಿ ಪನ್ಪೆರತ್ತವ ಜಾಸ್ತಿ ತೆಲಿತಿನ ಬಂಜಿಡು ಕುರಿಯ ಎಂದು ಆಪುಂಡು ಗಜ್ಜೆ ಆಪುಂಡು ಆನ ಮುಂಡೆ ತೆಲಿತೊಂದು ಪೇರು ಕೆಲವೇರು ಎಂಚಿನ ಜೋಕ್ಸ ಅದು ಬೇತದಲ್ಲ ಆತನ ಅಕ್ಲೆ ಮಂಡೆಗೆ ಪುರಿ ಬುರ್ದ ಅಂದ ಜಾಪ್ಚಿ ತೆಲಿಪು ನಕ್ಲು ಇಡ್ಡಿ 24 ಗಂಟೆ ಕೆಲವರು ತೆಲಿತೊಂದು ಪೇರು ಮೊಬೈಲ್ ನಿಗ್ಲಿ ತೋಡು ಬಸ್ಸು ಮತ್ತು ಕೆಲವು ಸರಿ ಪೋಣ ಈ ಸ್ಟೂಡೆಂಟ್ ನಕ್ಲಿ ಮತ್ತು ಓಪನ್ ಸ್ಟೂಡೆಂಟ್ ನಕ್ಲಿ ಬಸ್ ಆದುಪ್ಪು KSRTC ಬಸ್ ಮತ್ತು ಹೋಗ್ಪೇರು ಕೆಲವು ಸ್ಟೂಡೆಂಟ್ ನಕ್ಲಿ ಫೋನ್ ಅಕ್ಲೆ ಮತ್ತು ಅಂಚೆ ಒಂದು ಇಡೀ ದಿನ ತೆಲಿತೊಂದು ಪೇರು ಯಾನ್ ಅನಿಲ ಕುಡ್ಲ ಮತ್ತು ಹೋದು ಬನ್ನ ಡ್ಯೂಟಿ ಹಿಡಿದು ಮತ್ತು ಬನ್ನಾಗ ಇಡೀ ದಿನ ತೂಪು ಮೋನೇನ ಅಂಚನೆ ಮಾಡ ಸರಿ ಉಪ್ಪುಜಿ ತೆಲಿತೊಂದು ಪುನಕ್ಲಿ ಕೆಲವು ಸರಿ ಉಪ್ಪೇರು ಇಂಚ ಮೊಬೈಲ್ ಇಂಚ ತಗೊಂಡು ಇಂಚ ಒತ್ತೊಂದು ಪೇರು ದೊರಾಣೆ ತೆಲಿಪು ಕೈತಲೆ ತನಗೂ
ಇಂಚುನಾಡು ಮಾರೆ ಕೈತಲ್ಲಿ ತನಕ ಹೊರ ಜಿಮ್ ಮಾಡು ಮಾತ ನಾಯನ ಪೋಡಿ ತೆಪ್ಪಿರ ಜನ ಪಡ ಪಂಡಾಗ ಅವರ ಜಿಮ್ ಅವರ ಪೋಡಿ ಪೇತ ಆಮೇಲೆ ತೆಲಿಕೆ ಇರ್ತದೆ ಅಂಚಿನ ಸಂದರ್ಭ ಸ್ಟೂಡೆಂಟ್ಗಳು ಮತ್ತೆ ಹೆಚ್ಚು ಅಂಚ ಅಂತಂದು ಪೇರು ನಮ್ಮ ಈ ವಾಟ್ಸಪ್ ಯೂಸ್ ಮಾಡ್ಪನ್ನಕ್ಲು ಫೇಸ್ಬುಕ್ ಕಮ್ಮಿ ಮಾಡ್ಪನ್ನಕ್ಲು ಈ ಖಾಲಿ ಯೂಟ್ಯೂಬ್ ಬಿಡ್ತಿನಕ್ಲು ಮತ್ತೆ ಅಂಚೆ ಗೊತ್ತು ಪೂಜೆ ನಾಗೇನೆ ಸ್ಟೇಜ್ ಪ್ರೋಗ್ರಾಮ್ ಐಟ್ ತೂ ತೆಲಿಪು ಅಂತ ಇಂತೂ ತೆಲಿ ತೊಂದು ಈ ವಾಯ್ಸ್ ಚಾಟ್ ವಾಟ್ಸಪ್ ಅಂಚಿನ ಮತ್ತು ಇತ್ತಿನಕ್ಲು ಜಾಸ್ತಿ ಇಂಚ ತೆಲಿ ತೊಂದು ಇತ್ತೆ ಈ ಮೊಬೈಲ್ ಬತ್ತಿ ಪಕ್ಕ ಈ ನಗೆ ಹನಿ ಜೋಕ್ಸ್ ಮತ್ತು ಜಾಸ್ತಿ ಆದ ಡಿಜಿಟಲ್ ನಗೆ ಹನಿ ಇತ್ತು ದಮ್ಮು ಮತ್ತು ಬುಕ್ ಕೊಡ್ತು ತೆಲಿ ತೊಂದು ನಿಂಗೆ ಮತ್ತು ಬುಕ್ ಇಟ್ಟಿದ್ದೇನೆ ಅವನಿಗೆ ತೆಲಿಕ್ಕಿದೆ ನಾನು ನಗೆ ಹನಿ ಇಂತೂ ಇನ್ನಂಡ ಅವನಿಗೆ ಚಟ್ಟತ್ತಲ ಕಾಪುಂಡು ಮಾತಲ್ಲ ಚಟ್ಟತ್ತಲ ಕಾಪುಂಡು ಒಂದೊಂಜಿ ಕೆಟ್ಟ ಚಟ್ಟತ್ತ ಎಡ್ಡೆ ಚಟ್ಟನೆ ಅಂಡ ಓದು ನಂಚಿನ ಚಟ್ಟ ನಮ್ಮ ಇಂಚ ತೂಂದಿತ್ತು ನಡ ಅವೇ ಅವಕ್ಕ ನಗೆ ಹನಿನೇ ತೂಕ ಜೋಕ್ಸ್ ನಿಕ್ಲು ಯೂಟ್ಯೂಬ್ ವೀಡಿಯೋ ತೂಯರ್ಡ ಬಕ್ಕ ನಿಕ್ಲು ಕಾಮಿಡಿ ವೀಡಿಯೋನ ತೂಯ ಸ್ಟಾರ್ಟ್ ಉಂಟು ಹೊರ ನಿಕ್ಲು ಕಾಮಿಡಿ ವೀಡಿಯೋ ತೂಯ ಸ್ಟಾರ್ಟ್ ಅಂದ್ರೆ ಬಕ್ಕ ಐನೇ ತೋಂದುಪ್ಪ ನಿಕ್ಲು ಬೇತೆ ವೀಡಿಯೋ ನಿಕ್ಲಿ ಆತ ಇಂಟ್ರೆಸ್ಟ್ ಹೋಗಿ ಕಾಮಿಡಿ ದಂಡ ಅವೇನೆ ಇಟ್ಟಿದ್ದೇನೆ ಅಂದು ಕಾಮಿಡಿ ಪೋಡು ಜೋಕ್ಸ್ ಪೋಡು ನಗೆ ಹನಿ ಪೋಡು ಮಾತು ಪೋಡು ನಗೆಯಲ್ಲೋ ಪೋಡು ಅವು ಎಕ್ಕಡ ತೆಚ್ಚಾರ ಬಲ್ಲಿ ಅವೇ ನಗೆ ಹನಿ ಜೋಕ್ಸೆ ಜಾಸ್ತಿ ಆಯ್ತಂಡ ಆ ಜೋಕ್ಸೆ ನಿಕ್ಲಿ ಪೆಟ್ಟಿದ್ದೇನೆ ಪೇರ ಸಾಧ್ಯತೆ ಕೆಲವು ಕ್ಲಾಸ್ಮೇಟ್ನಕ್ಲಿಗೆ ಅಂಚ ಆತನ ಅಕ್ಲಿ ಮೊಬೈಲ್ ತೂ ತಿಳಿತೀನಿ ಕೆಲವರು ಗೊತ್ತಾಗದೆ ಎಂಜಿನ ಮಾರ ನಿಕ್ಲಿ ಎಂಗ್ಳು ಮೂಡು ಬಿಸಿ ಉಲ್ಲ ನಿಕ್ಲಿ ಎಂಜಿನ ಸೊಯ್ಯಜ್ಜ ಇಡಿದಿನ ತೆಲ್ತೊಂದುಲ್ಲ ರತ ಚಟ್ಟದೀತು ಓತಿನಾಗ್ಲು ಉಳ್ಳೇದು ತೆಲಿಕೆ ಅಕ್ಲನ ತೆಲಿಕೆ ಮುಕ್ಕಳನ ತೆಲಿಕೆ ಅಕ್ಲೆ ಒಂಜಿ ಡಿಸ್ಟರ್ಬ್ ಅವು ಅಂಚ ಅದು ಈ ಜೋಕ್ಸ್ ಮನ್ಪುನಾದುಪ್ಪು ಜೋಕ್ಸ್ ಪನ್ಪುನಾದುಪ್ಪು ಜೋಕ್ಸ್ ತೆಲ್ಪುನಾದುಪ್ಪು ಮೊಬೈಲ್ ತೂ ತೆಲ್ಪುನಾದುಪ್ಪು ಒರಿಯೇ ತೆಲ್ಪುನಾದುಪ್ಪು ಜಾಸ್ತಿ ಮಲ್ಪೆರ ಪೋಡ್ಚಿ ಅವೇ ನಿಕ್ಲೆಗ್ಲೆ ಎಂಕ್ಲೆಗ್ಲ ಮಾತೆರೆಗ್ಲ ದುಷ್ಪರಿಣಾಮ ಆದಬಹುದು ಬಕೊಂದಿನ ಐತ ವಿಷಯ ನಾವು ಪೆಟ್ಟು ಹಂಚಿನ ಸ್ಥಿತಿಲ ಬರ್ರು ಎಂಕ್ಲಿನ ಜೀವನಡು ಎಂಕ್ಲಿನ ದೋಸ್ತಿನಗ್ಲಿಗೆ ಬೈದಿಂಡು